ಹಲೋ ಏನು ಚೊಲ್ಲಾರು ಮಾತಿರಲ್ಲ ಈ ಈ ಈ ವಿಡಿಯೋಡು ಸುಮಾರು ದಿನ ಚೂರು ಚೂರೇ ಕ್ಲಿಪ್ಪಿಂಗ್ಸ್ ಉಂಡು ಇಂದು ಎಂಕ್ಲಿಲ್ಲಡೆ ಒಂಚು ದಿನ ಪೆತ್ತಲ ಕಂಜಿಲ ಬತ್ತಿತ್ತುಂಡು ಜೋಕ್ಲೆ ಅಂತೂ ಬಾರಿ ಕೊಸಿ ಮಣ್ಣು ಇತ್ತ ಗೊಬ್ಬು ಒಂದಿತ್ತೆ ಪೆಚ್ಚಟ್ಟಡಿಸಿ ఇందువే లాస్ట్ దిన ఒక జోకులు అట్లా ఇలాగ పోయారు ಇಂದು అయిన ನೆಕ್ಸ್ಟ್ ಡೇ ಅಂದ್ರೆ ಚಿತ್ತಾರಿ ಜಾತ್ರೆಗೆ ಹೋಗಿತ್ತ ಎನ್ನ ತುಳು ಆಗಿತ್ತೆ Nikite ni atrás ఉండవు సైడ్ ಇಂದು ಉಳ್ಳಾಲ್ತಿ ದೈವದ ನೇಮ ಅವಳು ಫುಲ್ ರಶ್ ಇತ್ತುಂಡು ಆತ ಸರಿ ತೋಜೊಂದಿಜ್ಜಾಂಡು ಅಲ್ಲ ಚೂರು ವೀಡಿಯೋ ತೆತ್ತದೆ ಇಂದು ಐನ ನೆಕ್ಸ್ಟ್ ಡೇದ ವೀಡಿಯೋ ಎಂಕ್ಲು ಒಂಜಿ ಕೊರಗಜ್ಜನ ಕೋಲಾಗ್ಬೋದಿತ್ತ
ಪಾದವತ್ತೊಂದು ಬೋಳೂರಮ್ಮ ಕುದ್ರಲ್ಲಮ್ಮ ಅಲಕೆಡೆ ಬೇರೆ ಬೇರೆ ಸರವುಡು ಗಣಪತಿ ರತ್ತಿ ಗೋಬರುಗುಡ್ಲ ಏಕಲಜ್ಜ ಆಪ್ರಗತಿ ಬಾಲವೃತ್ತ ಪಂಚಾಯತ್ ಇಂದು ಇತ್ತು ಇನ್ನಿತ್ತ ವಿಡಿಯೋ. ನಾನು ನೆಕ್ಸ್ಟ್ ವಿಡಿಯೋ ತೆಗಿಗ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.